ಯಾಕೆ ಬೇಕಲ್ಲ ಕಟ್ ಮಾಡ್ಕೊಂಡು ఆయన వీడియో నిన్న తెత్తల్ని అవి చాక్లెట్ ఉందంటే ప్లెయిన్ ఆಗಿ ఇష్టం చాక్లెట్ మిర్చి చాక్లెట్ ನಾ ಒಳ್ಳೆ ತೋಜಿಂದ అదే వెరైటీ బ్రెడ్ ఉంది ಇದು ಬ್ರೆಡ್ ನಾರ್ಮಲ್ ಇದು ಬರ್ಗರ್ ಬ್ರೆಡ್ ನಾರ್ಮಲ್ ಬ್ರೆಡ್ ಬ್ರೆಡ್ ಕೋಡೆ ಏನು ವಿಡಿಯೋ ಕಂಟಿನ್ಯೂ ಮಲ್ಪೆರ ಆಯ್ಚಿ ಇನ್ನು ಶನಿವಾರ ಕೋರಿ ಕೊನತ್ತದ ಮುಲ್ಪ ಎಂಚ ತಿಕ್ಕೊಂಡು ತೋಜಿಪೋವೆ ಕೋರಿ ಒಂದು ತೊಡೆ ಎಂಚ ಪೀಸ್ ತಿಕ್ಕುನೆ ಪಂಡ ಒಂಜಿ ಬಾಡಿದ ಕೋರಿದ ಪೀಸ್ ಇಪ್ಪುನು ಮೂಡು ತೋಜಿಪದಂದೆ ಮುಲ್ಪದ ಮಂಜಲ್ ಮಂತದೇರು ಅಲ್ಪದ ಪೀಸಿಂದು ಜನ ಮಾಸನ ತಿಕ್ಕೊಂಡು ಮುಲ್ಪದ ಮಿತ್ತದ ಅಂಚ ಪಾರ್ಟ್ ಇಪ್ಪುಂಡು ನಮ್ಮ ಹೋಗ್ಬೋಡು ಅಂಚ ದೆತ್ತ ನನ್ನ ಮೂಲಿಲ್ಲ ಬತ್ತು ಕಟ್ ಮಾಡ್ಬೋಡು ಮುಲ್ಪುರ ಫ್ರೋಝನ್ ತಿಕ್ಕೊಂಡೆ ಫ್ರೆಶ್ ತಿಕ್ಕುಜಿ ಬಟ್ ಮಲೆಚ್ಚಿ ಎಡ್ಡೆಪ್ಪುಂಡು ಇದೇ ಕೋರಿ ಕಜ್ಜಿ ಮನ್ಪೊಡು ಬೊಕ ಮೂಲು ಅರಿ ನೀಡು ಅರ್ದೆ ರೊಟ್ಟಿ ಮನ್ಪುಗಂದು ತೂಳು ದೆತ್ತುಲೆ ಕೋರಿ ಕಜಿಪ್ಪುಲ ರೊಟ್ಟಿಲ ಬಟ್ ರೊಟ್ಟಿ ಒರರು ಮಸ್ತ್ ಸೋಕಾಪುಂಡು ಒಂಥರ ನಾರ್ದಲ್ಗನೆ ಪಂಡ ಅವು ಅರಿತ ಮಿತ್ತು ಡಿಪೆಂಡ್ ಇಪ್ಪುಂಡು ಈ ಸಲ ತರಿ ಡಿಜ್ಜದನ ಅದು ಸೋಕು ಐಚಿ ಮಲ್ಲೆ ಇಚ್ಚಿ ನಾಕೊಂದು ವೇಸ್ಟ್ ಆಪುಂಡು ತಲೆ ಎಂದೆಲ್ಲ ಮಧ್ಯಾಹ್ನದ Have you ever wondered why basketballs are orange? Like, why not make them black? But before that, if those puppies cute, like and subscribe. You see, in the past... ದಾನಿಗೊಬ್ಬುದದೆ ಕ್ಯಾಬೇಜ್ ಮಶ್ರೂಮ್ ಕ್ಯಾಬೇಜ್ ಬೇಡ ಗಾಡಿ ಅವು ಇಂಚಿಪುರ ಬರ್ಪುಂಡು ನಾನು ಉಳಿದದ್ದು ಬೆಚ್ಚಿದ್ದಿಲ್ಲ ಮುಂದೆ ತೊಗೊಂಡಿಲ್ಲ ಇಬ್ಬರದಾದ ಅಂತ ಮೆಲ್ಲ ತೂಲದು
ಈಗ ಒಬ್ಬನ ಬರದಿದ್ದಾನಲ್ಲಿ 8 ಪಾಯಿಂಟ್ ದಿಕ್ಕನ ಆ ಬದುಕೊಲ್ ದಾಟಿ 8 ಪಾಯಿಂಟ್ ಇಪ್ಪು ಈಗ ಚಂಡಿ ಅನ್ಕೊಂಡೆ ಅಲ್ಲೇ ಬಂತಲೆ ಬೋಲೆ